ಮಾಂತಾ ತುಳು ಬಾಂಧವರಿಗೆ ಎನ್ನ ನಮಸ್ಕಾರ. ನಮ್ಮನ ತುಳು ಕಿಚನ್ಗೆ ಸ್ವಾಗತ. ಇನ್ನಿತ್ತ ಎನ್ನ ರೆಸಿಪಿ ಕಡಲೆ ಮಸಾಲ 2 ಟೀ ಸ್ಪೂನ್ ತಾತು ಅಡುಗೆ ಎಣ್ಣೆ, ಅಂಚನೆ ಅರ್ಧ ಟೀ ಸ್ಪೂನ್ ತಾತು ಸಾಸಿವೆ, ಒಂಜಿ ಮುಂಚಿ, ಅಂಚನೆ ಮೂಜಿ ಬೀಜ ತಾತು ಬೆಳ್ಳುಳ್ಳಿ, ಒಂತೆ ಒಗ್ಗರಣೆ ಸೊಪ್ಪು ಪಾಡ್ದು ಪೊರ್ಲು ಮಿಕ್ಸ್ ಮಲ್ಪೊಳೆ. ಗ್ಯಾಸನ್ನು ಸ್ಲೋ ಟು ದೀವಡು ಪೊರ್ಲು ಮಿಕ್ಸ್ ಮಲ್ಪೊಳೆ. ದುಂಬೆ ಕಟ್ ಮಾಡ್ತದೆ ನಂಚಿನ ಒಂಜಿ ನೀರುಳ್ಳಿ ಏನು ಪಾಡೊಂದುಲ್ಲೆ, ಅಂಚನೆ ಮೂಜಿ ಪಜಿ ಮುಂಚಿ ಪಿರ ಎಂಚನೆ ಮಿಕ್ಸ್ ಮಾಡ್ಪೊಳೆ. ಇತ್ತೆ ತನಮನ ಬೊಲ್ಪುತ ಸಮಯತ ಅಭಾವಕ್ಕೆ ಇಂದು ಮಸ್ತ್ ಉಪಕಾರ. ಅಂಚನೆ ಅಗತ್ಯ ಇತ್ತನಾತ್ ತಾರಾಯಿ ಪಾಡ್ತು ಪಿರ ಮಿಕ್ಸ್ ಮಲ್ಪೊಳೆ. ಕಡಲೆ ಮಸಾಲ ಮಸ್ತ್ ಟೇಸ್ಟ್ಲ, ಮಸ್ತ್ ರುಚಿಲ. ಅಂಚನೆ ದುಂಬೆ ರೆಡಿ ಮಾಡ್ತಿತ್ತಿನ ಮುಂಚಿತ ಪುಡಿ, ಮಂಜಲ್ ಪುಡಿ, ಗರಂ ಮಸಾಲೆ ಮಿಕ್ಸ್ ಮಲ್ತನಂಚಿನ ಒಂಜಿ ಸ್ಪೂನ್ ಏನು ಪಾಡ್ದು ಪಿರ ಮಿಕ್ಸ್ ಮಾಡ್ತೊಂದುಲ್ಲೆ. ಎಂಚನೆ ಮಿಕ್ಸ್ ಮಲ್ಪೊಳೆ. ಒಂಜಿ ನಿಮಿಷ ಮಿಕ್ಸ್ ಮಾಡ್ತನಾಗ ದುಂಬೆ ಬೇಯ್ಪಾತದಿ ನಂಚಿನ ಅರ್ಧ ಕಿಲೋ ತಾತು ಕಡಲೆ ಏನು ಪಾಡೊಂದುಲ್ಲೆ ಮಿಕ್ಸ್ ಮಲ್ಪೊಡು. ಐಕ್ ರುಚಿಗೆ ಬೋಡಾಯ್ನಂಚಿನ ಉಪ್ಪು ಏನು ಪಾಡೊಂದುಲ್ಲೆ. 2 ನಿಮಿಷಟ್ ನಮ್ಮನ ಇನ್ನಿತ್ತ ಕಡಲೆ ಮಸಾಲ ರೆಡಿ ಆಗುವಂತುಂಡು ಬಂದುಲೆ. ಇಂದಿಗೆ ನೀರು ಅಗತ್ಯ ಇಜ್ಜಿ ಪೊರ್ಲು ಮಿಕ್ಸ್ ಮಲ್ಪೊಳೆ ತುಳೆ. ನಮ್ಮನ ಇನ್ನಿತ್ತ ಕಡ್ಲ ಮಸಾಲ ರೆಡಿ ಆಯ್ತು. ಧನ್ಯವಾದಗಳು ಬಂಧುಗಳೇ.